ಶ್ರದ್ಧೆ, ವಿನಯ, ನಿಷ್ಠೆ ಬೊಕ್ಕ ಶಿಸ್ತುದ ಮೇಲುಧ್ವನಿತ ಮೋಕೆದ ಅಂತಃಕರಣದ ಸಜ್ಜನರು ಸಮಾಜ ಸೇವಕರು ಸೋಮೇಶ್ವರ ಉಚ್ಚಿಲದ ವಿಜಯಕುಮಾರ್ ಎನ್ ಬೊಚ್ಚಿಲ ಜೂನ್ 8 ಸೋಮವಾರ ವಿಧಿವಶರಾದರು. ಕುಡ್ಲ ವಿಶ್ವವಿದ್ಯಾಲಯದ ಆಡಳಿತ ವಿಭಾಗದ ಹಿರಿಯ ಅಧೀಕ್ಷಕರಾದ 3 ವರ್ಷದ ದುಂಬಾತೆ ನಿವೃತ್ತರಾದಿದ್ದರು. ದಕ್ಷ ಅಧಿಕಾರಿ ಪನ್ಪಿನಿಲೆಟ್ ವಿಶ್ವವಿದ್ಯಾನಿಲಯ ಅರೆಗೆ ಸನ್ಮಾನ ಪತ್ರ ಕೊಡ್ದು ಗೌರವಿಸಾದಿದ್ದರು. ವಿಶ್ವವಿದ್ಯಾನಿಲಯದ ಒಟ್ಟು 33 ವರ್ಷದ ಸೇವೆ ಸಂದಾದಿದ್ದರು. ಉಚ್ಚಿಲಬೋವಿ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆದ ಆಡಳಿತ ಮಂಡಳಿದ ದಿಂಜ ವರ್ಷ ಕಾರ್ಯದರ್ಶಿಯಾದ ಬೋವಿ ಸಮಾಜದ ಆರಾಧನಾಲಯ ಅಡ್ಕ ಶ್ರೀ ಭಗವತಿ ಕ್ಷೇತ್ರದ ವಾರ್ಷಿಕ ಉತ್ಸವ ಸಮಿತಿದ ಬೊಕ್ಕ ಸೋಮೇಶ್ವರ ಮೂರೂರು ಬೋವಿ ಮಹಾಸಭಾದ ಆಡಳಿತ ಸಮಿತಿದ ಕಾರ್ಯಕರ್ತರಾದ ಪ್ರಮುಖ ಪದಾಧಿಕಾರಿಯಾದ ದಿಂಜ ವರ್ಷ ಸಮಾಜ ಸೇವೆ ನಡಪಾದಿರು. ಬೊಡಿದಿ ರಡ್ಡು ಪೊಂಜೋಗ್ಲು ಮರ್ಮಯಲ್ಲು ಪುಳ್ಳಿ ಶತಾಯಿಷಿ ಅಮ್ಮೆರು ಸಹೋದರಿ 4 ಸಹೋದರಿಯರು ಬೊಕ್ಕ ಅಪಾರ ಬಂಧು ಮಿತ್ರರನ ಮಲ್ಲ ಬಳಗನೆ ಅಗಲ್ಲ ವಿಜಯಕುಮಾರ್ ಎನ್ ಉಚ್ಚಿಲ್ರೆನ ಅಂತ್ಯಕ್ರಿಯೆಡು ಶಾಸಕರು ಶ್ರೀ ಯುಟಿ ಖಾದರ್ ಬೊಕ್ಕ ಪ್ರಮುಖ ಗಣ್ಯರು ಪಾಲ್ಪಡೆದು ಅಂತಿಮ ದರ್ಶನ ಪಡೆಯರು. ವಿಜಯಕುಮಾರ್ನ ಕಮ್ಮಿ ಪಾತೆರ ಜಾಸ್ತಿ ಬೇಲೆ ಸಮಾಜ ಕಾರ್ಯಕರ್ತರಿಗೊಂಜಿ ಆದರ್ಶ ಆತಂಡು.